Halo, hai. Yang jalan mata. Ini entah ada video ada video sebenarnya kan? Ini sulit. Nama ini kucing ini nama. Pancu pair, itu ada betul pair terpodi poli. Pancu pair terpodi. Nama kini punaga kucing amma yauji, amma pair ಅಮ್ಮನ ಪೇರು ಯಾವಚ್ಚಿ ಅಪ್ಪಾಗ ಮಸ್ತ್ ಪಂಡ ಪುಚ್ಚೆಗ್ಲ ಒಂದು ಜಾಸ್ತಿ ಪೇರು ಬರ್ರೆ ಅವು ಪೇರ್ದ ಪುಡಿ ಪಂಡ ಕಿನ್ನಿಗೆ ಯಾವಜ್ಜಿ ಪೇರು ನಮ್ಮ ಪಂಡೆಂಕ್ಲ ಕೊಡೆ ಅವು ಬೀಲಿಜ್ಜದ ಕಿನ್ನಿದ್ದು ಪುಚ್ಚೆನ್ ತೋಪಾಯ್ತು ಅವು ತುಲೆ ಪುಯ್ಯರ್ನೆ ದಾಳಿಜ್ಜಿ ಮಸ್ತ್ ಇಲ್ಲಿ ಅವೇ ಕಿನ್ನಿದನ ಕೊಂಡು ಅಂಚ ಪೇರು ಯಾವಜ್ಜಿ ನಮ್ಮ ಕೊರ್ನಾಗ ಪುಚ್ಚೆ ಎಂದು ನಮ್ಮ ಏಪಲ ಸೇಲ್ ಮಂತನ ಪುಚ್ಚೆ ಒಂದು ಚೂರಂಡಲ ಒಂದು ಇಪ್ಪು ನಮ್ಮ ನುದೆ ತೊನ್ನಾಗ ಅಂಚ ಅದೊಂದೇ ಕ್ಯಾವುಜಿ ಇತ್ತೆ ತುಲೆ ಪೂರ ಎಂಕ್ಲು ಸ್ಟಿಕ್ ಅವನು ಪೂರ ತಿಂಡ್ರೆ ಪೂರ ಪಾಡುವ ಪಾಡ್ನೇರ್ದಾರ ಇಕರಾದ ಪಂಡ ಒಂದು ಎಂಚಲಿ ಕೊರ್ನ ನಕ್ಕುಜಿ ನಮ್ಮಂತ ಎಂಗ್ಲಿ ಕಿನ್ನಿಡ್ ಎಂಚ ನಮ್ಮಂತದ ಪಪ್ಪದ ಅಭ್ಯಾಸ ಅಂಚ ಎಂಕ್ಲಿದ ಕಾಂಡೆ ದೇಕ ಸ್ಟಿಕ್ ಪಾಡುವ ಬೊಕ್ಕ ಮಧ್ಯಾಹ್ನದ ಸ್ಟಿಕ್ ಪಾಡುವ ಕಾಂಡೆ ಸ್ಟಿಕ್ ಪಾಡುವ ಬಯ್ಯಾಡು ಮೂಜಿ ಕೊಟ್ಟು ಒಂದು ಪಾಡುವ ಬೊಕ್ಕ ಫುಲ್ ಬಿಸ್ಕೆಟ್ ಅನ್ಕೊ ಪಂಡ ಇಲ್ಲದ ನಮ್ಮ ಒಂದೇತ ಫುಡ್ಡುನು ಇದು ತಿನ್ಪುಜಿ ಮತ್ತೆ ಎಂಕ್ಲು ಪಂಡ ಎಂಕ್ಲಿ ತಿಂಚ ಮೂಜಿ ಕೊಟ್ಟು ಪಾಡ್ದು ಪುರ ಅಭ್ಯಾಸ ಎನ್ನ ಕಂಡನ್ಯಾಗ ಅಂಜನೆ ಹೋಗಿದ್ದೆನಲ್ಲ ಮೂಜಿ ಕೊಟ್ಟು ಕುಚ್ಚೆಗೆ ಫುಡ್ಡು ತಿನ್ಪೋಡೆ ಅಂಚ ಇಜ್ಜಿಂದ ಇತ್ತಿಂದ ಇದು ಹಾಕೊಂಡಾರಿಗೆ ನಾನೈತೆ ಎಂಕ್ಲು ಕೊರ್ಪುನಲ್ಪ ಎಂಚ ತೂಪೇರು ಎಂಚ ನಾನು ಹೆಂಗೆ ಗೊತ್ತಿಜ್ಜಿ ಎಂಕ್ಲು ಪಾಡುವ ಎಂಕ್ಲು ತಿನ್ಪವ ಮೂಜಿ ಕೊಟ್ಟು ಅನ್ನೋದಾಗ್ಲಿ ಎಣ್ಣೆ ಗೊತ್ತಿದ್ದಿ ಬಿಸ್ಕೆಟ್ ಕಾಲಿಕಂತ ಪಾಡುವರೆ ಎಣ್ಣೆ ಗೊತ್ತಿದ್ದಿ ಒಂದು ಪೋದು ಅಲ್ಪ ಪೋದು ಪೇರ ಒಂದು ಅವದಲ್ಪ ಅಪ್ಪಗೆ ಮಸ್ತ್ ಪೂರ ಅವು ಪೂರ ಎಂಕ್ಲಿಗೆ ಎಂಕ್ ಜಾಸ್ತಿ ಅವು ಎಣ್ಣಿಲ್ಲ ಪೂರ ಪೋಯಿನಿರ್ತಕ್ಕ ಮಸ್ತ್ ಬೇಜಾರಪ್ಪನ ಎಂಕ ಅವೇ ಪೋಯಿನಿರ್ತಕ್ಕ ದಾದ ತಿನ್ಪವಿರ ಅಕ್ಲು ಪಾಪ ಎಂಚು ಉಂಡ ದಾದ ಮನ್ಪುಂಡ ಮುಲ್ಪ ಪುರಂಡ ಎಂಗ್ಲ ಸ್ವರಕ್ಕೆ ಪುರಂದು ಆದಿಪ್ಪುಂಡು ಅಲ್ಪ ಪೋದಕ್ಕೆ ಎಂಚು ಉಪ್ಪುಂಡ ಅಂಚ ಮಸ್ತ್ ಬೇಜಾರು ಜಾಸ್ತಿ ಆಗ್ತಿಂಟು ಕುಚ್ಚೆ ಕೊರೋನಾ ಒಂತೆ ಸಮಯ ಇಪ್ಪು ಹೆಚ್ಚೆತ್ತು 10 ದಿನ 15 ದಿನ ಇನ್ನೂ ಅಂತ ಕೊಪ್ಪ ಕೊರೋನಾಗ ಮಸ್ತ್ ಬೇಜಾರ ಕೊರೋನಾಗಲ್ಲ ಅಂಚ ಇಂದು ತೀರ್ದ ಕೊಡ್ಲಂಜನೆ ಪೊಯ್ಸಲ್ಲ ಅಂಚನೆ ಒಂದು ಇದೇ ಮುಟ್ಟೊಂಡು ನಾನಲ್ಲ 400 ರೂಪಾಯಿ 45 ರೂಪಾಯಿ 30 ಅನ್ನೋದಕ್ಕೆ ಪೊಯ್ಸಲ್ಲಂಚೆ ಬೊಕ್ಕ ಕಾಲ ಆಪು ನಮಗೆ ದಿಯರ ಆಪು ಜೋಪನ ಅಂತದ್ದು ಇತ ಕೊನೋದು ನಮ್ಮ ಅಕ್ಲಿ ಕೊನೆಗೆ ಈ ಕಿನ್ನಿ ಕೊನೇನಾಕ್ಲೆ ಕೊರ್ಕ ಪಂಡ ಅಕ್ಲೆ ಪರ್ಪವೆರೆ ಇಜ್ಜ ಎಂಚನ ಗೊತ್ತಿಪ್ಪುಜಿ ಅನೇಕ ಪೋಪುನ ಮುಟ್ಟ ನೀನು ಕೊರ್ದು ಮುಗಿಪ್ಪುಗ ರೇಷದಾಯ ಆಪುನ ಇತ ಪರ್ರೆಗೆ ಒಂಜಿ ಪೇರು ದುಂಬು ಪೂರ ಪೇರು ಪರ್ರದ ಒಂದ ಬೇತೆ ಫುಡ್ ತಿಂದಿಜ್ಜಾನೆ ಇತ್ತೆ ಪೂರ ಅವು ಸ್ಟಿಕ್ ಅವನೊಂದು ಪೂರ ತಿನ್ಪುನೈತೆ ಇತ್ತೆ ಪರ್ರೆಗೆ ಎಂಜು ತುಲೆ ಪುಚ್ಚಲ ಯಾನವರ ಒತ್ತಾಡೋರ ಬೈಯದು ಅಪ್ಪ ಜೋರು ಬಡಾನಾಗ ಮಾತ್ರ ಕೊರಂಡ ಪರ್ಪುಡು ಪಟಾಟ ಅನ್ನೋದು ಇಜ್ಜಿನ ಪರ್ಪುಜ್ಜಿ ಅಂಚ ಬೊಕ್ಕೊಂದಾದ ವಿಷಯ ಪಂಡ ಗೃಹಲಕ್ಷ್ಮಿ ತಂಜಿ ಬಗ್ಗೆ ಪಾತೇರ್ಗ ಅಂದ್ರೆ ಮಸ್ತ್ ಜನ ಕೆಲವೇರ್ನ ಎತ್ತದ ನ್ಯೂಸ್ ಕೆಂಡರಿಗೆ ನಿಕ್ಲಿಗೆ ಬಣ್ಣ ಎಂಚಾಪ್ ನೋರಿಯವರು ಇನ್ನೇಂತಾನ ಅಂತ ಈಗ ಅವು ಬೋರ್ಡಿಗೆ ಎಂದು ಬೋರ್ಡಿಗೆ ಅಂತ ಅಣ್ಣ ಮುರಾಣಿಯವರ ಫುಲ್ಲು ಪಂಟೇರು ನಮ್ಮ ಜಾತಿ ಆದಾಯ ಪತ್ರ ಬೋರ್ಡು ಸರ್ಟಿಫಿಕೇಟ್ ಬೋರ್ಡು ಬೊಕ್ಕ ಆಧಾರ್ ಕಾರ್ಡ್ ಎಂತ ಉಂಟೆ ಮಾತಾಡಲ್ಲ ಅಂದ ಜಾತಿ ಆದಾಯ ಪ್ರಮಾಣ ಪತ್ರ ನಮ್ಮಡಿ ಇದ್ದ 2 ಉಪ್ಪುಂಡು ಪಂಡ ಎಪ್ಪುನು ಪಂಡ ನಮ್ಮಡೆಪ್ಪು ಐನು ಮನ್ಪೇರೆ ಇತ್ತೆ ಪೂರ ಗೃಹಲಕ್ಷ್ಮಿ ಬರ್ಪುನೆಂಚ ಪಂಡ ಏಜ್ ಐನಕ್ಲೆ ಇಲ್ಲದ ಯಜಮಾನ್ದಿ ಏರುಳ್ಳೇರು ಅಕ್ಲೇದು ಗೃಹಲಕ್ಷ್ಮಿ ಬರ್ಪುಣೆ ಇತ್ತ ಪೂರ ಪ್ರಾಯದ ಜಾತಿ ಆದಾಯದ ಉಂಡೆ ಜಾತಿ ಆದಾಯ ಪತ್ರ ಉಂಡ ಇಜ್ಜಿ 2 ಇಪ್ಪುಜಿ ಇಪ್ಪಂದು ಪ್ರಾಯದಾಗ್ಲ ಏಜ್ ಐನಕ್ಲ ಇತ್ತ ಇನ್ನು ಮನ್ಪ ಉಂಡೆ ಪನ್ನೆ ಅಂದ್ರೆ ಮನ್ಪ ಹೊಡ್ ಪಂಡ ಶಾಲೆದ ಸರ್ಟಿಫಿಕೇಟ್ ಹೋಡ್ ನಮಕ್ ಇತ್ತೆ ಏಜ್ ಐನಕ್ಲ ಶಾಲೆದ ಸರ್ಟಿಫಿಕೇಟ್ ಉಂಡ ಏಜ್ ಏನಕ್ಲ ಶಾಲೆ ತೆಂಕ್ಲ ಅಲ್ಪ ದಿನ ಕೈ ತಲ್ದಿಲ್ಲದಾರೆ ಅರೆ ಗಿಪ್ಪುಜಿ ಪಾಪ ಶಾಲೆ ಸರ್ಟಿಫಿಕೇಟ್ ಇಜ್ಜಿದ ಆಲೆಜ್ಜಿ ಅಕ್ಲೋಜಿತು ಮನ್ಪು ಕನಪು ಅವು ನಮಗೆ ಜಾತಿ ಆದಾಯ ಮನ್ಪೂಡ್ ನಿಂತನ ಶಾಲೆ ಸರ್ಟಿಫಿಕೇಟ್ ಕೊಂಡೋಂಡನೆ ಅಕ್ಲಿ ಜಾತಿ ಆದಾಯ ಪತ್ರ ಪಾಪುನಿ ಇಜ್ಜಿನ ಆಪುಜಿ ಮನ್ಪೇಡ ಆಪುಜಿ ಅಂಚ ಎನ್ನಲ ಇಜ್ಜಿ ಯಾರು ಮಾಡಿ ಏತ್ ಪಾಪ ಗೊರ ಮನ್ಪದ ನಾವು ಆಯ್ತಾ ನಿನ್ವಲ್ಲ ಮನ್ಪದಿಜಿ ಒಂಜಲ ಮನ್ಪೋಡು ನಿತ್ತುನ ಬೋರ್ಡು ನಿತ್ತುನಲೆ ಆ ಮನ್ಪದಿಜಿ ಅಂಚ ಇದು ಮನ್ಪುನಿ ದುಂಬು ಈತ ಸಮಯ ಕಾಸು ಬರ್ತನೇಟ್ ಆರ ಮಾಡು ಪಂಡ ಅವು ಕಾಸು ಬರಿಯೋರ ಏರ್ಲ ದಾಲ ಭಂಗ ಬರ್ತಿಪ್ಪಾಯ ನಾನು ಇಲ್ಲಲ್ಲ ಫುಲ್ ದೇವ್ ಮೊಬೈಲ್ ಒತ್ತುದೇ ಮಂತದನ ಗೃಹಲಕ್ಷ್ಮಿ ಏರ್ಲ ಪೋತು ಸಮೇತ ಭಂಗ ಸಮೇತ ಬರ್ತಿಪ್ಪಾಯ ನಾನು ಇತ್ತೆತ್ತು ಈರಪಂಡು ಏತ್ ಬರ್ತನೆ ಗೊತ್ತಾನೆ ಕಾಸು ಎಂಕ್ಲಿದ್ದು ಅಜಿಪ್ಪಕ್ಕ ಮುಪ್ಪ ಕಂತು
ಅಜಿಪ್ಪ ಸಾರ ಕಾಸು ಬರ್ತದೆ 2 ಸಾರ ಒಪ್ಪ ಕಂತಡು ಅಜಿಪ್ಪ ಸಾರ ಇತ್ತೆ ನಂಕ್ಲಿ ಇಂಕ್ಲಿ ಗೃಹಲಕ್ಷ್ಮಿದ ಕಾಸು ಬರ್ತದೆ ಇದು ಬಂದ್ಪಡಿ ಗೃಹಲಕ್ಷ್ಮಿದ ಕಾಸು ಬರ್ತಾನೆ ಏರು ದಾದ ಮಂತೇರು ಪಂಡದ ಪಂಡೈತೆ ಏನು ಮಸ್ತ್ ಜನ 300 ಪೇಪರ್ ಪಡ್ತೀವಿ ಗೃಹಲಕ್ಷ್ಮಿದ ಕಾಸು ದೀರ್ದು ಬಂಗಾರ ಮನ್ಪದ್ ನಾ ಪಿಳ್ಳೈತಿ ಎಂಡಕೇಂಡ ಗೃಹಲಕ್ಷ್ಮಿದ ಕಾಸು 5 ಪೈಸೆ ತೂವೆರ ಪೋಂಡ ಯಾನು 2 ಸಾರ ಕಾಸು 5 ಪೈಸೆ ಕಾಸು ಇಚ್ಚೆ ತೂವೆರ ಪೋಂಡ ದಾದ ನೇಮೇಟು ಬರ್ಪು ನಾಮೇಟು ಪೋಪುನ ಕಾಸು 2 ಸಾರ ಓಲೆ ಪೋಪುನುದೇ ಗೊತ್ತಾಗ್ತದೆ ಬರ್ಪುನ ಕಾಸು ಅಂಜ ಕೆಲವರು ಒರಿಪೈನಕ್ಲ ಮಸ್ತ್ ಅನಿಪೇರು ಪಂಡ್ರೆ ಅಪ್ಪಜಿ ಪೂರೆಲ್ಲ ಖರ್ಚು ಮನ್ಪೇರು ಪಂಡದ ಕೆಲವರು ದಾದ ಅನ್ಪೇರು ಕೆಲವರು ನಮ್ಮತ್ತ ಪುರ ದಾದ ಮನ್ಪು ಪಂಡ 2 ಸಾರ ಕಾಪಲೇಕ ಪಂಡ ದಾದನ 2 ಸಾರ ಬರ್ತನ ಬೈಕನ್ ಪಂಡದ ಅದು ಪೋಪುನು ಒಕ್ಕಡೆ ಪನ್ಪನೆ ಓವು ಕಾಸು ಎಷ್ಟು ಬರ್ತನಲ್ಲ ಮತ್ತು ಸೇವಿಂಗ್ಸ್ ಮನ್ಪುಗ ಐತ ಕಾಸು ಸೇವಿಂಗ್ಸ್ ದೀಕ ಅಂತ ಪಂಡದು ಅಪ್ಪರ ಒಕ್ಕಡೆನೆ ನಮಕ್ ಏತ್ ನಮ್ಮಂದೇಕ ಮಿಡ್ ಕ್ಲಾಸ್ ಫ್ಯಾಮಿಲಿ ಪಂಡ ಏತ್ ನಮಕ್ ಮಂತನಲ್ಲ ಒರಿಪಾಯ ಸಾಧ್ಯನೇ ಇಚ್ಚಿ ಪಂಡ ಆತ್ ತಾಪತ್ರ ಇಪ್ಪುನು ಆತೊಂದು ಇಪ್ಪುನು ಕಾಸು ಐತಂದು ಬಂದಾಗ ದೇತ ಕಾಸು ಪಂಡದು ಪೋಪುನು ಅಂಚ ಈ ಸಲ ತೋಡು ಈ ಸಲ ಮಸ್ತ್ ಜನ ಬಂದ್ಪೇರು ಮಸ್ತ್ ಅಂತ ಡಿಲೀಟ್ ಹಾಪು ಪಂಡದು ನಮ್ಮ ಗೃಹಲಕ್ಷ್ಮಿದ ಗೊತ್ತು ಏರ್ನಪುರ ಡಿಲೀಟ್ ಹಾಪುನು ಏರ್ನಪುರ ಹಾಪುನು ಪಂಡ ಕೆಲವರ ಪಂಡ ನಮ್ಮತ್ತ ಒಂಜಿ ಇಲ್ಲದ ಜಮನ್ 2 ಸೈದಿಪ್ಪಿದೆ ಸೈದಿಪ್ಪನ ಕಾಸನ್ನ ಡಿಲೀಟ್ ಮನ್ಪಂತ ತೀತೇರಿ ಅವು ಪೂರ ಮಸ್ತ್ ಅವನೊಂದು ಕಂಡು ತೀತೆ ಇಂಚ ಪೂರ ಒಂದು ಮನ್ಪುಣಿ ಅಂಚಂದು ಆದಿಪ್ಪು ಆಯ್ತಂದು ಇಟ್ಟು ಪಂಡದು ಅಂಡ ಮಸ್ತ್ ಬಂಗ ಅಜ್ಜಿ ಪಾಡ್ನಲ್ಲ ಅಂಚನೆ ಒರಿಯರೆ ಅವು ಇದ್ದಿಂದು ಬೋಡು ಅವಂದು ಬೋಡು ಪಂಡೆ ಅನ್ನ ಮಸ್ತ್ ಬಂಗ ಮನ್ಪುಣು ಪುರ ಪಾಡ್ರೆ ಹಾಪಜ್ಜಿ ರೇಗಲ ಅರ್ಜಿ ಪುರ ಪಾಡ್ರೆ ಹಾಪಜ್ಜಿ ಇತ ಗೃಹ ಜ್ಯೋತಿದಲ್ಲ ಅಂಚನೆ ನಾನು ಗೃಹ ಜ್ಯೋತಿ ದೇಕ್ಲ ಅರ್ಜಿಯೇ ಪಾಡೋಡಿಗೆ ಪೊಯ್ಸಲಿತ ನಮ್ಮ ಮುಪ್ಪ ಕಂತಿಡು ಕಾಸುದೇ ತೊನ್ನೆಕ್ ದಾಲೆ ಏರ್ಲ ಬಂಗ ಬರ್ತಿಪ್ಪಾರು ತುಯರ ಕೊಂಡ ದಾಲೆ ಚೇಕ್ ಬಂಗ ಬರಿಯರ ದಾಲೆ ಇಚ್ಚಾಂಡು ಅಂಚ ಆರ ಮಡ ಆತನ ನನ್ನ ಮಾತ್ರ ಭಾಗ್ಯಲಕ್ಷ್ಮಿದೆ ತೊಂಡ ಮಸ್ತ್ ಬಂಗ ಬರದ ಕಾಸು ಇದ ತುಯರ ಕೊಂಡ ನಾನೊಂಜಿ ಕಂತು ಬತ್ತನೆ ಹಿಡಿದು ಒಕ್ಕ ಕೊರಿಯರ್ ಅಂದ್ರೆ ಅಂಡ ಏರ್ಲ ಐತ್ ನಡು ಕೊರ್ತು ಚೇರು ಅಲ್ಲೊಂದು ಮಂದಿ ಚೇರು ಅನ್ನ ಕೆಲವೇರ್ನೈತೆ ತುಯರ ಕೊಂಡ ಮಸ್ತ್ ಅನ್ನ ಪಕ್ಕಡೆ ಅಂಚ ಅವಡಿಗೆ ಅಂಚ ಮನ್ಕೊಡಿಗೆ ಅಂದ್ರೆ ಅನ್ನ ನಮ್ಮ ಒರಿ ಮಂತ್ರಿ ಅದು ಒಕ್ಕ ಅವು ಅಂದಿಗೆ ಇಂಚೆ ಪೋದಿಯ ಮಂತ್ ಬರ್ತೇನೆ ಪಂಡಿದ ನಮ್ಮಲ್ಲ ಪೋಲಿ ಒಕ್ಕಡೆ ಜನ ಏಕಂದ ಐನಲ್ಲಿ ಕೂಡು ಬಂದದ್ದು ಅಂಚ ಇದಂಜಿ ನನ್ನ ಗೃಹಲಕ್ಷ್ಮಿದಂಜಿ ಬಗ್ಗೆ ನನ್ನ ಗೊತ್ತುಜಿ ಅದು ನಲ್ಲಿ ಪೆರೆ ತಿಕ್ಕೊಂಡು ತೆಂಚಿನ ಯಾರ ತಿಕ್ಕೊಂಡು ಸುಲಭಾಡ್ ತಿಕ್ಕೊಂಡು ಜನಕ್ಲೆಗೆ ನವ ಸುಲಭಾಡ್ ಓಲ್ ತಿಕ್ಕೊಂಡು ಓಲ್ ಹಾಕೊಂಡು ನಂಚ ಹಾಕೊಂಡು ಏರ್ ಬಲಿ ಬರ್ಕೊಂಡು ನಂಚ ಬರ ಹಾಕೊಂಡು ಏದ್ ಸುಲಭಾಡ ಹಾಕೊಂಡು ಅದು ಸುಲಭಾಡ ಆವಡ ಜನಕ್ಲೆಗೆ ಹಂಚ ಹೋಗ್ಕೊಂಡು ಅಂಚ ಇತ ಓವು ಕಾಸು ಲಂಚನೆ ಗೃಹಲಕ್ಷ್ಮಿದ ಯಾನ್ ಲಂಚನೆ ಈತ್ ನೆಟ್ಟ ಪಂಡದು 5 ಪೈಸೆ ಪಂಡದು ಯಾನೂರಿ ಪರಿಪನ್ನ 2 ಸಾರ ಬರ್ಪುನ ಕಾಸು ಏಮೇದು ಬರ್ತದ ಓಲೆ ಅದು ಪೋಪುನುಂದೇ ಗೊತ್ತಾಪುಜ ಕಾಸು 2 ಸಾರದು ಮಕ್ಕ ಪನ್ನೇರ ಅಪ್ಪುಜಿ ಏನೇ ಕಡೆ ಪನ್ನೆಲ್ಲ ಕಣಿ ಮಸ್ತ್ ಜನ ಒರಿಪದಲ್ಲ ಇಪ್ಪೇರು ಗೃಹಲಕ್ಷ್ಮಿದ ಕಾಸುದು ತೂಕ ಇದು ನೆಕ್ಸ್ಟ್ ಎಂಚಿನ ಪುರ ಬರ್ಪುನು ಗೃಹಲಕ್ಷ್ಮಿದ ಅಂದೇಟ್ಟು ಪುರ ಪಂಡದು ಅನೆ ಕೀರ್ತು ಸಮಯಡು ಎಂಕು ಮುಪ್ಪ ಕಂತಿಡ್ಲ ಕಾಸು ಬೈಜಿನ ಪುರ ದಾಲ ಇಜ್ಜಿ ಇಂದೇ ತಪ್ಪು ದಾಲ ಪ್ರಾಬ್ಲಮ್ ಬೈಜಿ ಎಂಗು ಪ್ರಾಬ್ಲಮ್ ಬೈದನ್ದು ಇಟ್ಟು ಪಂಡ ಎನ್ನೊಂಜಿ ರೇಷನ್ ಕಾರ್ಡ್ ದಿತ್ತ ಹರಿತ ಕಾಸು ಈತ್ ನೇಟ ಬೂರ್ದು ಚಿಕ್ಕ ಮಸ್ತ್ ಜನಕ್ಕೆ ಕಾಸು ನಮಕ್ ಅಲ್ಪ ಹರಿದೇತು ನನಗೆ ಕಾಸು ತೆಜ್ಜಿಗೆ ಇತ್ತೆ ಒಂದು ಕನ್ಪೇರು ಅಪ್ಪಾಗ ಪುರ ಬೂರೊಂದಿತ್ತು ಕಾಸು ಐತೆ ಇಂಕ 5 ಪೈಸೆ ಪಣ್ಣದ ಕಾಸು ಹರಿತ ಬೈಜಿ ಅವರ 2 ಸಲ ನಂಜ ಹೋದಿ ಬಂದಾಗ ಒಂಜಿ ಕಂತದನ್ನ ಪಿರ ಸರಿ ಮಂತದ್ದು ಪಂಡ ಹೆಂಗ್ ಬೊಚ್ಚಿ ಹರಿತ ಕಾಸು ಬೂರ್ಜಿನಲ್ಲ ಮಲ್ಲಿ ಪಂಡ ಮಸ್ತ್ ಸಲ 7 ಸಲ ರೇಷನ್ ಕಾರ್ಡ್ ಪೋತೆ ಪಂಡ್ರೆ ಮಲ್ಯಾನ ಅಲ್ಪ ಪನ್ನಗ ಅನ್ಪಣೆ ಬ್ಯಾಂಕ್ ದಕ್ಲ ಸರಿ ಇಜ್ಜಿ ಬ್ಯಾಂಕ್ ದಕ್ಲ ಪೋದಕ್ಕೆ ಎನ್ನಕ ಅನ್ಪಣೆ ಇಜ್ಜಿ ನಿಕ್ಲ ಅಲ್ಪ ಪೋದು ರೇಷನ್ ಕಾರ್ಡ್ ಅಲ್ಪ ಎತ್ತ ಅಲ್ಪ ಪೋದು ನಂಗೆ ಅಲ್ಪ ಬೊಕ್ಕೆಯಲ್ಲಿ ಮೂಲಿಕೆಯಲ್ಲಿ ಮಲ್ಲದು ಅಂಚ ಬಲಿ ಬದಿ ಬರ್ತದ ಅಡಿಗೆ ಬುಡ್ದಿತ್ತೇನೆ ಪಂಡ ರೇಷನ್ ಕಾರ್ಡ್ ಕಾಸು ಬತ್ತಿಜಿ ಮಲ್ಲೆ ಸೈಯಡ್ ಅಂಚು ಬುರ್ಚಿ ಇಂಕ ಬಂದದ್ದು ಬುಡ್ದಿತ್ತೆ 5 ಬೊಕ್ಕ ಒಂತೆ ಸಮಯನಾಗ ಅಕ್ಲನಿ ಕಾಲ್ ಬರ್ತೀನಿ ಇಂಕೊರ ಹಿರೇದು ರೇಷನ್ ಕಾರ್ಡ್ ಅರಿಪುರ ದೇತೋನು ಅರಿಬೋದು ಅದೇ ತೋನು ಕಾಸು ಬರ್ಕೊಂಡಿರಿ ಈಗ ಇಜ್ಜಿ ಪಂಡೆ ಕಾಸು ಬರ್ಪುಜಿ ಪಂಡ ಮನಿ ಪಂದು ಇಲ್ಲಡೆ ಕುಲ್ಲುನೆ ನಿಕ್ಲು ಪನ್ನೀರ್ ನಿಕ್ಲ ಕಾರ್ಡ್ ಕ್ಯಾನ್ಸಲ್ ಹಾಪುಣಿ ಅಂಚಪ್ರ ಮಂತಾರ್ನ ಅಂಚೆ ಎಂಗ್ಲು ದೆತ್ತೊಂಜಿನೆಲ್ಲ ಪ್ರಾಬ್ಲಮ್ ಬರ್ಪುಡು ಯಾನ್ ಪಂಡೆ ಏತ್ತು ನಾರಕ್ಕ ಬಟ್ಟಿ ಏತ್ತು ಬಲಿ ಬರ್ತೆ ಅಡೆ ಪೋಲೆ ಅನ್ನಕ ಬ್ಯಾಂಕ್ ಪೋಲೆ ಅನ್ಪೇರು ಬ್ಯಾಂಕ್ ದಾಗಲಿಕ್ಕೆ ಅನ್ನಕ ಅಲ್ಪ ಸಾರಿ ಇದ್ದಿನ ಅನ್ಪೇರು ಒಂಜಿ ದಿನಟ್ಟು ಹೊರ ಸ್ಟೇಟ್ ಬ್ಯಾಂಕ್ 3 ಸಲ ಪೋದು ಬೈದೆ ಒಂದು ಸಲ ಅಡೆಯವರ ಪೋದು ಇಡೆಯವರ ಬತ್ತು ಮುಲ್ಪ ಅಡೆ ಪೋಲೆ ಮುಲ್ಡೆ ಬಲೆ ಪಂಡದು
ಹೆಂಗೆ ಬ್ಯಾಂಕಿಂಗ್ನೆಲ್ಲ ಕೈ ತಲಿತೀನಿ ಹೇಳಿದಾರೆ ಮುಲ್ಪುರ ಬರ್ಪುನಿ ಸ್ಟೇಟ್ ಬ್ಯಾಂಕ್ ಪೂರಪ್ಪು ಸ್ಟೇಟ್ ಬ್ಯಾಂಕ್ ಅಲ್ಪ ಪೋದು ಕೇಳನೆ ಬಂದದ್ದು ಏತು ಬಲಿ ಬರ್ತೆ ಇವ್ರ ಮನಿಪಂದು ಫುಲ್ಲುಗ ಬಣ್ಣಗಳ ಫೋನ್ ಬರ್ಪು ನಿಕ್ಲ ಕಾರ್ಡ್ ಕ್ಯಾನ್ಸಲ್ ಅಣ್ಣ ಮಲ್ಲೆ ಜೇರಿದೆ ಮನಿಪಂದು ಇಲ್ಲ ಫುಲ್ಲದು ಕಾಸು ಬೈದಿನ ಪನ್ನೋಡು ಕಾಸು ಬೈದಿನ ಪೋದೆ ಸರಿ ಮನ್ಪೋಡ ಅಂಚೆಂಚ ಇತ್ತೇನೆ ಪೋಲೆ ಅಡಿ ಇದು ಕಲ್ಪ ಪೋದು ಕೇಂಡೆ ಕೇಂದನಾಗ ಅಲ್ಪ ಹಾಕಿ ಬನ್ನಾಗ ಅಂತೀರು ವೀರ್ನ ತಾತನ ಅದನ್ನ ಕುದರೆ ಏಕಂದು ಆತ ಯಾಕೆ ಮಾಡಿ ಏತು ಸಲ ಮುರೈನ ಬತ್ತಿ ಪುನಃ ಬ್ಯಾಂಕದ ಸರಿ ಇಜ್ಜಿ ಬಂಡದ ಇತ್ತದು ನಾಗ ಅಂಚ ಬಂದಿಲ್ಲ ಅದನ್ನು 5 ಬೊಕ್ಕ ಅಂಚ ಮಂತ್ನಿ ಬೊಕ್ಕ ಹೊರ ಕಾಸು ಬತ್ತು ನಿಂಗೆ ಹರಿತ ಕಾಸು ಹೊರ ಬೂರ್ದ ಅಕೌಂಟ್ ಅವೇ 5 ಬೊಕ್ಕ ಪಿರ ಬಂದಾನು 5ಕ್ಕೆ ಹಂಗೆ ದಾಲಗು ನಲಿಪೆಲ್ಲ ಪೂಜೆ ದಾದೆಕ್ಲ ಕೂತಿದ್ದ ಆ ಕಾಸಿಗೆ ಅಂಚ ನಮ್ಮ ಮಂತ್ ಜಿನೆಲ್ಲ ನಂಗೆ ಪ್ರಾಬ್ಲಮ್ ಆಪು ರೇಷನ್ ಕಾರ್ಡ್ ಡಿಲೀಟ್ ಆಪು ನಾವು ಚಾಪ್ ನಿನ್ ಚಾಪ್ ಅಕ್ಲೆ ಫೋನ್ ಮಂತ್ ಬಂತಿದ್ರು ಡಿಲೀಟ್ ಆಪ್ನಿಕ್ಲ ಅಂಚ ಪ್ರತಿ ತೊಂಜಾರಲ್ಲ ಬಂದದ್ದು ಅಂಚ ಪೂರೆಲ್ಲ ಬಂಗನೆ ನಮ್ಮ ಮಂತ್ನೆಲ್ಲ ಬಂಗ ಮಂತ್ ಜಿನೆಲ್ಲ ಬಂಗ ಅಂಚ ಆಪು ಓಕೆ ಇಂಥ ವೀಡಿಯೋನ ಎಂಡ ಬಂತೊಂದುಲ್ಲೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೂಕ ಏನೇನ ವೀಡಿಯೋ ಫಸ್ಟ್ ಟೈಮ್ ತೋದಲ್ಲ ಅದೊಂದು ಸಬ್ಸ್ಕ್ರೈಬ್ ಮಂತ್ ವೀಡಿಯೋ ತುಲೆ ಅಂಚೆ ನನಗೆ ಲೈಕ್ ಕೊರಿಯಲ್ಲ ಮಾಡಪ್ಪೊಚ್ಚಿ ಬಾಯ್ ಬಾಯ್ ಬಾಯ್